ಅಂಚೆನೆ ತೆಂಬಪು ಸೀತ ಪೋಡಂಡ ಪರವೇ ಜಾಸ್ತಿ ಉಷ್ಣ ಅಂಡ ಸೀತ ಜ್ವರ ಸಡನ್ನಿ ಬರ್ಪುನ ಅಂಚಿನಾಕುಲು ಕೋಲ್ಡ್ ದ ಕಷಾಯ ಮಲ್ತು ಬರೋಡು ಕೋಲ್ಡ್ ಬಂಡ ಓ ಬಂಡ ತಂಪುದ ಕಷಾಯ ಕೋಲ್ಡ್ ಸಾರಿ ತಂಪುದ ಕಷಾಯ ಅವು ಜಾಸ್ತಿ ಜತ್ತದ ಬೋದಿಜ್ಜಿ ಇತ್ತೆ ಅಲ್ಲಿನ ಕಾಪುನ ಅಲ್ಲಿತ್ತೆ ಇತ್ತೆ. ಹಾಯ್ ಮಾತೇರಿಗ್ಲಾ, ವೆಲ್ಕಮ್ ದಿ ಚಾನಲ್. ಗಂಟೆ 5 ಗಂಟೆ ಅಂಡ್ ಇತ್ತೆ ಏನ ಮಲ್ಕೊಂಡು ಬಂಡೆಯನ ಅಲ್ಲಿಗೆ ಮಲ್ಲಲ್ಲಿಗೆ ಶೀತ ಆತನು ಜೋರು ಅಂಚೆ ಕಷಾಯ ಮಲ್ಪುಗ ಬಂದು ಎದಲ ಶೀತ ಅನ್ನಾಗ ಎದಲ ಏನು ಒಂದೇ ಮಲ್ತು ಗೊಪ್ಪಿನಲ್ಲಿಗೆ ಅಂಚಾದಿತ್ತೆ ಕಷಾಯ ಮಲ್ಪುಗ ಬಂದು ರೆಡಿ ಮತ್ತೊಂದಿಲ್ಲ ಏನಿತ್ತೆ ಪಂಡ ಜಾಸ್ತಿ ಜತ್ತದ ಬೋದಿಜ್ಜಿ ಗಟ್ಟಿ ಆತನ ಅಲ್ಲಿ ಪಾತ್ರೆ ನಾವು ಮುಂಕುಡು ಪಾತ್ರೆಲ್ಲ ಕಾಪುಂಡು ಅಂಚದು ಇತ್ತೆ ಏನು ಕಷಾಯ ಮಲ್ಪುಗ ಲೆಪ್ಪೆ ಅನ್ನಲ್ಲ ಏ ಮನು ಇಡಲ್ಲಗೆ ಅಲ್ಲಿ ಎಂಚ ಪಾತಿರೋದು. ಹಾಯ್ ಕಷಾಯ ಮಲ್ಪರೆಗೆ ಬರ್ತೀನಿ ಮಳೆಗೆ ಕಷಾಯ ಮಲ್ಪರೆ ಸುರುಕು ಬಂದು ಇತ್ತೆ ತುಲೆ ನೆಕ್ ಒಂಜಿ ಸ್ಪೂನ್ ಆತ ಎಡ್ಡೆ ಮುಂಚಿ ಪಾಡೋನ್ವೆ ನೆಕ್ ಎಡ್ಡೆ ಮುಂಚಿ ಪಾಡ್ದು ಒಂದೇನು ಗುದ್ದೋಡ್ಲ ಆಯ್ಕೆ ಮಾಡ್ತದ ಇತ್ತೆ ಗುದ್ದರಿಗೆ ಬೊಕ್ಕ ಪಾಡೋನ್ವೆ ನೆಕ್ ಒಂದು ಇತ್ತೆ ಎಡ್ಡೆ ಮುಂಚಿ ಪಾಡ್ದು ಬೊಕ್ಕ ಒಂಜಿ ಸ್ಪೂನು ಜೀರಿಗೆ ಒಂಜಿ ಸ್ಪೂನ್ ಪಾಡೋನ್ವೆ ಜೀರಿಗೆ ಒಂಜಿ ಸ್ಪೂನು ಶುಂಠಿ ಒಂಜಿ ತುಂಡು ಈತೇನೆ ನಾನು ಇತ್ತೆ ಲಾಯ್ಕ್ ಮಾಡ್ತದ ಗುದ್ದೋನ್ವೆ ನಾನು ಯಾಪಂಡ ಒಂದು ಗುದ್ದುಂಡ ಲಾಯ್ಕ್ ಒಂದಾಪುಂಡು ಐಕೋಸ್ಕರ ಕಷಾಯ ಎಲ್ಲ ಪೂರ ಲಾಯ್ಕ್ ಬೆನಿಫಿಟ್ ಗುದ್ದಂದೆ ಪಾಂಡ ಇದ್ದಾಲ ಪ್ರಯೋಜನ ಇಜ್ಜಿ ಗುದ್ದು ಪಾಂಡ ಲಾಯ್ಕ್ ಐಕೋಸ್ಕರ ಏನಿತ್ತೆ ಗುದ್ದುದು ಪಾಡೋನೆ ನೆಟ್ಟು ಮಾತ್ರ ಮೂಜಿ ಲೋಟೆ ನೀರು ಪಾಡುವೆ ನಿಕ್ ಮೂಜಿ ಲೋಟೆ ನೀರು ಪಾಡ್ದು ಅವು ಒಂಜಿ ಲೋಟೆ ಫುಲ್ ಆಜಿದು 2 ಲೋಟೆ ಅವಡ ಆತು ಆಜೋಡೊಂದು ಇತ್ತೆ ಮೂಜಿ ಲೋಟೆ ನೀರು ಪಾಡೋನ್ವೆ ನಿಕ್ ನೀರು ಮೂಜಿ ಲೋಟೆ ಮೈ ತೊಂದಿತ್ತಲೆ ಮೂಜಿ ಇತ್ತೆ ಒಂದೇನು ಗ್ಯಾಸ್ ಇರ್ದು ಬರ್ಪೇನ ಇತ್ತೆ ಒಂದೇನು ಗುದ್ದರೆಗೆ ಪೂರ ನಿಕ್ ಪಾಡೋಡ್ವೆ ನೀನು ಲಾಯ್ಕ್ ಮತ್ತಿದ್ದಿತ್ತೆ ಗುದ್ವೆ ಒಂದು ಈತೆ ತುಲೆ ಈತ ಸಣ್ಣ ಆತನು ಒಂದು ಯಾವು పొడిను ತುಲೆ ಕೊದ್ದೆರಾತನು పొడి ಇಲ್ಲ ಬೊಕ ತುಳಸಿದ ಹಿರೆ ಪಾಡ್ದೇನಂತೆ ಒಂದಿತ್ತೆ ಲಾಯ್ಕ್ ಕೊದಿದು ಒಂದು ಒಂಜಿ ಲೋಟೆ ಫುಲ್ ಆಜುಡು ಮುಜಿ ಲೋಟೆ ಪಾಡ್ದೆ ಒಂಜರ ಲೋಟೆ ಆಪಿನಾದ ಆಜಿಂದ ಯಾವುದು ಒಂದು ತುಲೆ ಎಂದಿತ್ತು ಕೊದ್ದೆರಾಂಡಿತ್ತೆ ಬಾಯಿ ಮುಚ್ಚಿದು ಇದು ಉಡ್ತಾನು ಇತ್ತೆ ತುಲೆ ಕಷಾಯ ಫುಲ್ ಆಜಿದು ತುಲೆ ಒಂಜರೆ ಲೋಟೆದ ಆತುಂಡಿತ್ತೆ ಅಂದಾಜು ಆತೆಪ್ಪು ಒಂಜಿ ಲೋಟೆದ ಆದಿಪ್ಪು ಅಂತಿತ್ತೆ ಗ್ಯಾಸ್ ಆಫ್ ಮಲ್ಪೇನು ಒಂದು ದಾದೆ ಗೊತ್ತುಂಡೆ ಒಂದು ಫುಲ್ ಚಪ್ಪೆನ ಮುಟ್ಟ ಬುಡ್ಪೆ ಹಿಡ್ದಕ್ಕ ಲಿಂಬೆದ ಪುಳಿ ಪುಂಟರೆಂಡು ಲಿಂಬೆ ಪುಂಟರೆಂಡು ಬೆಚ್ಚ ನೀರಿಗೆ ಪುಂಟರೆ ಅಂದು ಬೆಚ್ಚ ಕಷಾಯಗು ಐಕೋಸ್ಕರ ಒಂದು ಫುಲ್ ಚಪ್ಪೆನ ಮುಟ್ಟೆನು ಇತ್ತೆ ಕಾತ್ಕುಲ್ವೇನು ಚಪ್ಪೆನ ಮುಟ್ಟ ಕಷಾಯ ರೆಡಿ ಆತುಂಡು ಒಂದಿತ್ತೆ ತುಲೆ ಒಂದು ಇತ್ತೆ ಫುಲ್ ಬೆಚ್ಚ ಉಂಡು ಪುಗೆ ಬರೋದುಂಡು ಒಂದು ಫುಲ್ ಚಪ್ಪೆ ಅವಡ್ ಬಂದು ಇಂಕುಲ್ಲ ಒಂದಂತೆ ಪರೋಡು ಇಂಕ್ಲೆಗ್ಲ ತುಳಸಿ ಪಾಡಿನ ಬಾರಿ ಅಡ್ಡೆ ಐಕೋಸ್ಕರ ಆಲು ಇಜ್ಜ ಟ್ಯೂಷನ್ ಪೋಯಲು ಅಂಚಾದು ಒಂದು ಇತ್ತೆ ಬರ್ಪೋಲು ಒಂಜಿ 4 ಗಂಟೆ ಬರ್ಪೋಲು ತೆಚ್ಚ ಫುಲ್ ಚಪ್ಪೆ ಆದ ಐಬೊಕ್ಕ ಲಿಂಬೆ ಪುಳಿ ಪುಂಟೋಡು ಬೆಚ್ಚಗ ಪುಂಟ್ರೆ ಬಲ್ಲಿ ದಾಲು ಬೆನಿಫಿಟ್ ಪೂಜೆ ಐಕೋಸ್ಕರ ಚಪ್ಪೆ ಅದು ಪುಂಟುದು ಅದಗನೆ ಪಂಡ ಎಡ್ಡೆ ಫುಲ್ಲು ಶೀತ ಪೂರ ಗುಣ ಹಾಪುಡು ಬೊಕ್ಕದಾದ ಪಂಡ ಶೀತ ರೆಡ್ ಬಗೆಟ್ ಹಾಪುಡು ಒಂಜಿ ಉಷ್ಣೋಡು ಶೀತ ಹಾಪುಡು ಜ್ವರ ಬರ್ಪುಡು ಬಕ್ಕೊಂಜಿ ಕೋಲ್ಡ್ ಆಂಡ ಬರ್ಪುಡು ಕೋಲ್ಡ್ ಆಂಡ ಉಷ್ಣದ ಕಷಾಯ ಮಲ್ತು ಬರೋಡು ಉಷ್ಣೋಡು ಶೀತ ಜ್ವರ ಸಡನ್ನಿ ಬರ್ಪುಡು ಉಷ್ಣ ಜಾಸ್ತಿ ಉಷ್ಣ ಅಂಡ ಶೀತ ಜ್ವರ ಸಡನ್ನಿ ಬರ್ಪುಡು ಅಂಚಿನಾಕುಲು ಕೋಲ್ಡ್ ದ ಕಷಾಯ ಮಲ್ತು ಬರೋಡು ಕೋಲ್ಡ್ ಬಂಡ ಓ ಬಂಡ ತಂಪುದ ಕಷಾಯ ಕೋಲ್ಡ್ ಸಾರಿ ತಂಪುದ ಕಷಾಯ ಅವು ಜೀರಿಗೆ ಇಜ್ಜಿನ ಕೊತ್ತಂಬರಿ ನೆಲ್ಲಿ ಪಾಡ್ದು ಪಾಡ್ದ ಅವು ಎಡ್ಡೆರ ಸಡನ್ನಿ ಬಿಡ್ಕೊಂಡು ಇಟ್ಟು
ಅವು ಬಾರಿ ಬಿಟ್ಪುಣು ಕೆಲವೇ ಏನೋ ಅಲ್ಪೇರು ಪಂಡ ಉಷ್ಣೋಡ ಹಾಪಿನ ಅಕಲೆಗೆ ಗೊತ್ತಾವುಜಿ ಅಕ್ಕಳು ಮುಂದೆ ಎತ್ತ ಪಂಪುನು ಅಮೃತ್ ಬಲ್ಲಿದ ಆಯ್ತ ನೀರುಳ್ಳಿ ಅವು ಪೂರ ಪಾಡ್ದು ಅವು ಕುಡಲ ಜಾಸ್ತಿ ಆಗುನು ಎಂಕ್ಲೇಗ್ಲ ಅಂಚನೆ ಆಗ್ತಂಡು ಅವು ಎಂಕಲ ಓನ್ ಒಂದು ಎಕ್ಸ್ಪೀರಿಯನ್ಸ್ ಪೂರ ಎಂಕುಲ ದಾದ ಆಂಡಲ ರಪಕ್ಕ ಅಮೃತ್ ಬಲ್ಲಿದ ಎತ್ತದು ಕಷಾಯ ಮಂತ್ ಪರ್ಪಿನ ಅವು ಮನದಾನಿ ಜಾಸ್ತಿ ಆಗುನು ಅವು ಏಪಲ ಅಂಚ ಮಲ್ಪೋಚಿದ ಯಾಪಂಡ ಅಮೃತ ಬಲ್ಲಿದ ಕಷಾಯ ಮಸ್ತ್ ಉಷ್ಣ ಶುಂಠಿ ಅವು ಪೂರ ಪಾಡ್ದು ಮಲ್ಪುಡು ಅವು ಮಸ್ತ್ ಉಷ್ಣ ಅಮೃತ ಬಲ್ಲಿದ ಕಷಾಯ ಅಂಚದ ಉಷ್ಣದಕ್ಲೆಗ್ ಆಯ್ನ ಆಪ್ಜು ಉಷ್ಣೋಡು ಬತ್ತಿ ಗೊತ್ತಾಪು ನಮಕ್ ಉಷ್ಣೋಡ ಅಂಡ ಸಡನ್ಲಿ ಬರ್ಪಿನವು ನಮಕ್ ಕೋಲ್ಡ್ ಒಂದು ಚಳಿ ನಮಕ್ ಕೋಲ್ಡ್ ಮೇಟ್ ಬಾಪು ಅವು ಅದಾಗನೆ ಒಂಜಿ ಸ್ಟಾರ್ಟ್ ಆನ್ ಬಣ್ಣಗ ನಮಕ್ ಅಂದಾಜ್ ಆಪುಂಡು ತರೆ ಪೂರ ಪೂರ ಉಂಡು ಅವು ಪೂರ ಅಂಚ ಪೂರ ಆಪುಂಡು ಒಂದು ಏನ ಸಡನ್ಲಿ ಬರ್ತದೆ ಜ್ವರ ಪೂರ ಬರ್ಪುಂಡು ಕೋಲ್ಡ್ ಆಯ್ನಕ್ಲೆಗ್ ಅಕ್ಲ ಅಮೃತ ಬಲ್ಲಿದ ಪುರಂಡ ಅಕಲೆಗ್ ಸಡನ್ಲಿ ಉಂತುಡು ದ್ಯಾಪಂಡ ಕೆಲಗೆ ಗೊತ್ತಾವುಜಿ ಅಂಚದು ಕೆಲವರು ಮಾತೆರೆಗ್ಲ ಒಂಜೇ ಲೆಕ್ಕ ಕಷಾಯ ಬಂದು ಮಲ್ತು ಬರ್ಪೇರು ಐಕ್ಯ ಬನ್ನಿ ರಡ್ಡು ಬಗೆಟ್ ಬರ್ಪುಂಡು ಒಂಜಿ ಉಷ್ಣೋಡು ಬರ್ಪುಂಡು ಜಾಸ್ತಿ ಕೋರಿ ಜಾಸ್ತಿ ಉಷ್ಣದ ಐಟಮ್ ಏನ ಪೂರ ತಿಂದ ಅದಾಗ ಸಡನ್ಲಿ ನಮಕ್ ಜ್ವರ ಬರ್ಪುಂಡು ಅಡ್ದಕ್ಕ ಶೀತ ಹಾಕೊಂಡು ಮೂಕುಡು ಜಪ್ಪುಜಿ ತರೆ ಪೂರ ಉಂಡು ಅಂಚ ಪೂರ ಹಾಕೊಂಡು ಬೊಕ್ಕ ಮೂಕುಡು ಜಪ್ಪಂದೇನೆ ಜ್ವರ ಬರ್ಪುಂಡು ಅವು ಪೂರ ಉಷ್ಣೋಡು ಬತ್ತಿ ಉಷ್ಣತೆ ತುಳಸಿದ ಕಷಾಯ ಮಾತೆರೆಗ್ಲ ಲಾಯ್ಕ್ ಉಂಚ ಮಲ್ತು ಪಂಡ ಮಾತೆರ್ಲ ಶೀತ ಒಂದೇ ಕುಳ್ಳಾಡು ಒಂದು ಇತ್ತೆ ಹೊರ ಪಂಡ ಮಾತೆರೆಗ್ಲ ಲಾಯ್ಕ್ ಪಂಡ ಇತ್ತೆದ ಪೂರ ವಾತಾವರಣಗೂ ಕಷಾಯ ಇತ್ತೆ ಮಾತೆರ್ಲ ದಾಲ ಆಯ್ಜಿರ್ಲ ಮಲ್ತುವುದು ಹೊರ ಏರ್ಪಂಡಲ ಪರ್ಪೇರು ಅಂಚಾದ್ ಇತ್ತೆ ಕಷಾಯ ರೆಡಿ ಆತಂದ್ರೆ ಇತ್ತೆ ಅಲ್ಲಿನ ಕಾಪುನ ಇತ್ತೆ ಇತ್ತೆ ಒಂಜಿ 5 ನಿಮಿಷ ಬರ್ಪುಲಾಡು ಇತ್ತೆ ಲಿಂಬೆ ಪುಳಿ ಪುಂಟುದು ಕಷಾಯನೆ ಕೊರ್ಪೆನ ಕಷಾಯ ಚಪ್ಪೆ ಆತಂಡು ಇತ್ತೆ ಅಂದಾತೆ ಮಲ್ಪ ಗೊತ್ತುಂಡೆ ಒಂಜಿ ಅರ್ಧ ಕಟ್ ಮಲ್ದಿನ ಲಿಂಬೆ ಪುಳಿನ ಪುಂಟು ಎನಿಕ್ ಬೆಚ್ಚಗು ಪಾಡೊಚ್ಚು ಅನ್ಪಿನ ಚಪ್ಪೆ ಅಂಡ ಪಾಡ್ದು ಅದನ್ನ ಬೊಕ್ಕ ಮಿಕ್ಸ್ ಮಾಡ್ತದೆ ಪರಿಯಾರ್ಡಾಂಡು ಅಂದೇನಿತ್ತೆ ಫುಲ್ ಅರ್ಧ ಫುಲ್ ಗುಂಡು ಒಂದು ಸಡನ್ಲಿ ಉಂತು ನೆಟ್ಟು ಜೋಕ್ಲೆಗ್ ಶೀತ ಪೂರ ಅಂಡ ಅದೇನಿತ್ತೆ ಮಿಕ್ಸ್ ಮಾಡ್ತದೆ ಪರ್ನಾಡು ಕಷಾಯ ರೆಡಿ ಆತುಂತುಲೆ ಕಲರ್ ಚೇಂಜ್ ಆತಂದು ಪೂರ ಎಡ್ಡೆ ಮುಂಚಿ ಶುಂಠಿ ಜೀರಿಗೆ ಬೊಕ್ಕ ತುಳಸಿ ತಪ್ಪುದ ಪೂರ ಸತ್ವ ಬುಡ್ದು ಕಲರ್ ಫುಲ್ ಚೇಂಜ್ ಆತಂತುಲೆ ಬತ್ತಲ್ ಹೋಯ್ತ ಬತ್ತಿನಲ್ಲೇನು ಕಷಾಯ ಬರೆಗ ಐತೆ ಬರ್ ನಮ್ಮ ಕಾರೇಜ್ ಜೊತೆ ಕಾರೇಜ್ ಚೀಪಂಡು ಅವಂಚನೆ ತೆಮ್ಮ ಪೂಸಿತ ಪೋಡಂಡ ಪರವೇನು ಇನ್ನು ದಾಲ ಟೆಂಪರೇಜ್ ಮಲ್ಲ ಅದೇ ಜೋರ್ ಶೀತ ಆತನು ಬಸ್ ನೆನೆಂಡ ಇಂಚ ಕಷಾಯ ಮಲ್ತದ ಪರ್ಲೆ ಈ ವಿಡಿಯೋ ಯಾನ್ ಲೈಕ್ ಆಂಡ ನಿನ್ನ ನಿಕ್ಲೆಗ ಲೈಕ್ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತೆರೆಗ್ಲ ಬಾಯ್ ಮಾತೆರೆಗ್ಲ ಮಾತೆರೆಗ್ಲ